Hi ಮತ್ತಿರಿಗ್ಲ hi ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜೊಡ, ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ಅಂಚ ಅಂಚ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ಇತ್ತಿದ್ದು ಸಪೋರ್ಟ್ಲ ಮಲ್ಪಲೆ. ಇನಿ ಯಾನುಂಡತೆ ಆಟಿದ ಸ್ಪೆಷಲ್ ದಾಲ ಮಲ್ತೊಂದಿಜ್ಜಿ. ನಿಗುಲು ಎನ್ನೊಡ್ಚಿ ಮೇರೆ ಆಟಿದ ಸ್ಪೆಷಲ್ ಒಂಜಿ 4 ಎಪಿಸೋಡ್ದ ಮಲ್ತದ್ದು ಸೋತೆರ ಅಂದ್. ಅಂಚತ್ತೆ ಡೈಲಿ ನಮಕುಂಡತೆ ಅಪುರ ತಿಂಡಣ್ಣ ಕೆಲವು ಹೀಟ್ ಉಂಡು ಬಾಡಿಗೆ, ಅಂಚಾದ್ ಡೈಲಿ ಅವು ಸೂಟ್ ಆಪುಜಿ. ಗೋಸ್ಕರ ನಡುಟು ಒಂತೆ ಚೇಂಜಸ್ ಮಲ್ತುದು ಬೊಕ ಕಂಟಿನ್ಯೂ ಮಲ್ಪುಗ ಪಂದ್ ನನ್ ಲಾಟಿ ಮುಗ್ಗಿದ್ದು ಜೊತೆ ರೆಸಿಪಿ ಶೇರ್ ಮಲ್ಪೆ ಒಂಜಿ ರಡ್ಡ್ ಆಂಡಲ ಮಲ್ಪಂದೆ ಕುಲ್ಲುಜಿ. ಅಂಚ ಪನೊಂದು ಇಂಥ ವಿಡಿಯೋನ ಸ್ಟಾರ್ಟ್ ಮಲ್ಪೆ. ಇನಿ ಅನ್ ಕಾಂಡೆ ಚಾಕುಂಡತೆ ಮಸಾಲ ಪೂರಿ ಬೊಕ್ಕ ಆಲು ಬೊಕ್ಕ ಒಟ್ಟಾನದ ಒಂಜಿ ಗ್ರೇವಿ ಮಲ್ತೆ. ಬಾರಿ ಒಂಜಿ ಟೇಸ್ಟ್ ಆಪಿನಂಚಿತ್ತಿನ ಈಸಿ ಉಂಡು. ಅವೆನ್ ನಿಕ್ಕುಲ ಟ್ರೈ ಮಲ್ತು ತೂಲೆ, ಅವೆನ್ ಎಂಚ ಮಲ್ಪುನು ಪಂದ್ ತುಕ. ಒಂಜಿ ಕಪ್ಪುದ ಒಟ್ಟಾಣನ್ ಕೋಡೆ ರಾತ್ರಿಡ್ ನನೆತ್ತಿದಿತ್ತೆ. ಅವು ಲಾಯ್ಕಡ್ ಬೊದ್ದುದು ರೆಡಿ ಆತುಂಡು. ಅವೆನ್ ಕುಕ್ಕರ್ ಪಾಡುಂಡೆ, ಒಂತೆ ನೀರ್ಲ ಪಾಡುಂಡೆ. ಅಂಚನೆ ಇಂಚಿ ಸೈಡ್ ಉಂಡತೆ ಒಂಜಿ ಮೂಜಿ ಬಟಾಟೆನ್ ಮೂರ್ದು ದೀತೆ, ಚೂಲಿ ಪೂರ ದಿತ್ತುದು ಶೋಕ್ ಮಲ್ತ್ ದಿಕ್ಕುದು ದೀತಿನಿ. ಒಂದು ಬಟಾಟೆನ್ ಉಂಡತೆ ಅವು ಒಟ್ಟಾಣ ದಿಕ್ಕಿ ಪಾಡ್ದು ಇತ್ತೆನ್ ಕುಕ್ಕರ್ದ ಲಿಡ್ ಮುಚ್ಚಿದುಂಡತೆ 5 ಸಿಟಿ ದೆಪ್ಪಾವೆ. ಅದಾಗ ಸರಿಯಾದ ಬೇಯ್ದಿಪ್ಪುಂಡು, ಬಾರಿ ಶೋಕ್ ಆಪುಂಡು ಕೈಪುಗು. ಸಿಟಿ ಆವೊಂದುಂಡು. ಗ್ಯಾಸ್ ಆಫ್ ಮಲ್ತೆ ಯಾನ್. ಗ್ಯಾಸ್ ಆಫ್ ಮಲ್ತಿನ ಬೊಕ್ಕ ಒಂದು ಸರಿ ಸಿಟಿ ಪೋದು ಚಪ್ಪೆ ಆವಡತೆ. ಅದ ಮುಟ್ಟ ನಮ್ಮ ಹಿಟ್ಟು ರೆಡಿ ಮಲ್ಪುಗ ಚಪಾತಿಗೆ, ಸಾರಿ ಪೂರಿಗೆ. ಹಿಟ್ಟು 1.5 ಕಪ್ಪುದಾದ ಗೋಧಿ ಹಿಟ್ಟಿಗೆ ತಂದಿನಿ. ಬೊಕ್ಕ ರುಚಿಗೆ ಬೋಡೇನಾತ್ ಉಪ್ಪು ಪಾಡೊಂಡೆ. ನಿಕ್ಲೆಗ್ ಬೋಡ್ ಮಸ್ತ್ ಕ್ರಿಸ್ಪಿ ಬೋಡಾಣ ಒಂಚೂರು ರವಲ ಪಾಡೊಂಡು, ಯಾನ್ ಪಾಡೊಂದುಜಿ. ಅಂಚೆ ಒಂಚೂರು ಮುಂಚಿತ ಪೊಡಿ ಐಟಿಡ್ದು ಬೊಕ್ಕ ಚೂರು ಕಲರ್ಫುಲ್ ತೋಜೊಡತ್ತೆ ಮಂಜೊಲ್ದ ಪೊಡಿ ಪಾಡೊಂಡೆ. ಓಲ ಮಸ್ತ್ ಖಾರ ಮಲ್ಪೊಡ್ಚಿ, ಅವು ಕಾಂಡೆ ಕಾಂಡೆ ಜಾಸ್ತಿ ಖಾರ ಅಂಡಲ ರುಚಿ ಆಪುಜಿ. ಚೂರು ಓಮ, ಅಂಚನೆ ಚೂರು ಜೀರಿಗೆ, ಬೊಕ್ಕ ಒಂಚೂರು ಕಸೂರಿ ಮೇತಿ, ಒಂದು ಈತೇನು ಪಾಡೊಂಡೆ. ಪಾಡ ಸರಿ ಮಿಕ್ಸ್ ಮಲ್ತೊನ್ಗ. ಓಮ ಜಾಸ್ತಿ ಪಾಡೊಡ್ಚಿ, ಲಿಮಿಟೆಡ್ ಪಾಡ್ಲೆವೆ ಆಯ್ತಾ. ಬೊಕ್ಕ ಜಾಸ್ತಿ ಅಂಡಲ ಎಡ್ಡೆ ಆಪುಜಿ, ಅಣ್ಣ ಒಂತೆ ಪಾಡೋಡು. ಬೊಕ್ಕ ಬಟಾಟೆ ಬಟನದ ಬಾಜಿ ಮಲ್ಪೋತೆ ಗ್ಯಾಸ್ ಆಪಿನಿಕ್ಲ ಲಾಯ್ಕ್ ಆಪುಂಡು. ಪೂರ ಮಿಕ್ಸ್ ಮಲ್ತಾಯಿ ಬೊಕ್ಕ ಒಂಜಿ ಚೂರು ಯಾನ್ ತಾರೆದ ಎಣ್ಣೆ ಪಾಡೊಂದುಲ್ಲೆ, ಓವು ಎಣ್ಣೆಲ ಪಾಡೊಲಿ. ಪಾಡ್ದು ಚೂರು ಮಿಕ್ಸ್ ಮಲ್ಪುಗ. ಒಂದು ಚಪ್ಪೆ ಎಣ್ಣೆ ಅಂದಲ ಬೆಚ್ಚ ಮಲ್ದಿನ ಎಣ್ಣೆ ಆಯ್ತು. ಚೂರು ಹಿಟ್ಟಿಗೆ ಮಿಕ್ಸ್ ಮಲ್ತದು ಬೊಕ್ಕ ನೀರು ಪಾಡ್ದು ಹದ ಮಲ್ತುಂಡ ಸೈ ಹಿಟ್ಟು ಹದ ಮಲ್ಪೊಡು. ಚಪಾತಿ ಹಿಡ್ದು ಚೂರು ಗಟ್ಟಿ ಆವಡಾವೆ ಪೂರಿದ ಹಿಟ್ಟು. ಚಪಾತಿದ ಹಿಟ್ಟು ಅಂತೆ ಸಾಫ್ಟ್ ಮಲ್ಪತೆ ನಮ್ಮ ಅಂಚತ್ತು ಐಟುಡ್ದು ಒಂಚೂರು ಗಟ್ಟಿ ಆವಡು ಪೂರಿದ ಹಿಟ್ಟು. ನೀರು ಪಾಡ್ದು ಏತ ಹದಕ್ಕೆ ಬೋಡು ಅವೆನ ಹಿಟ್ಟನ್ನು ಕಲತ್ತದು ರೆಡಿ ಮಲ್ತದ್ದು ಏನು ಹಿಟ್ಟು ರೆಡಿ ಆತಂತೆ. ನೆಕ್ ಬಾಯಿ ಮುಚ್ಚಿದ ಒಂದು ಸೈಡ್ ಹಿಡ್ದೀಕ. ಅದ ಮುಟ್ಟ ನಮ್ಮ ನೆತ್ತ ಬಾಜಿ ರೆಡಿ ಮಲ್ಪುಗ. ಅದಕ್ಕೋಸ್ಕರ ರಡ್ಡು ನೀರುಳ್ಳಿ, ಕಾಯಿ ಮುಂಚಿ, ಟೊಮೆಟೊ, ಶುಂಠಿ ಬೆಳ್ಳುಳ್ಳಿ ಒಂದೇ ನೀತೇನು ಕಟ್ ಮಲ್ತದ್ದು ರೆಡಿ ಮಲ್ತೀತೆ. ಅದಾಗ ಇಂಚಿಡುತ್ತುಲೆ ಬಟಾಟೆ ಬೊಕ ಬಟ್ಟಣ ಲಾಯ್ಕ್ ಬೇಯ್ದುಂಟೆ. ಅವಿನಿತ್ತೆ ಮ್ಯಾಶ್ ಮಲ್ಪುಗ, ಮಲ್ತದ್ದು ರೆಡಿ ಮಲ್ಪುಗ. ಅದಾಗ ನೀ ಒಂದತ್ತ ಗ್ರೇವಿದ ಟೇಸ್ಟ್ ಲಾಯ್ಕ್ ಬರ್ಪಿನಿ. ಒಂದು ರೆಡಿ ಆಂಡ್ ಅಲ್ಲ ಇಂಚ ಕನ್ಸಿಸ್ಟೆನ್ಸಿ ಉಂಡು, ಮಸ್ತ್ ದಪ್ಪ ಉಂಡು. ಬೊಕ್ಕ ಅವು ಬಾಜಿ ಮಲ್ಪನಗ ಎಂಚ ಅಂದ್ ಪನ್ಪೆ. ಇತ್ತೆ ಒಂಜಿ ತೂಪ್ ದೀತೆ ಗ್ಯಾಸ್ಡ್. ಐಕ್ ಒಂತೆ ಎಣ್ಣೆ ಪಾಡೊಂದುಲ್ಲೆ, ಯಾನ್ ತಾರ್ದ ಎಣ್ಣೆನ್ ಯೂಸ್ ಮಲ್ತೀನಿ. ಎಣ್ಣೆ ಬೆಚ್ಚಾವಡು. ಎಣ್ಣೆ ಬೆಚ್ಚ ಹಾಕಿನ ಉಂಡತೆ ನೆಕ್ಕೆ ಯಾನ್ ಒಂಜಿ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಜೀರಿಗೆ ಪಾಡೊಂದುಲ್ಲೆ. ಜೀರಿಗೆ ಬದಲು ಸಾಸಿವೆ ಪಾಡೊಲಿ ಒಗ್ಗರಣೆಗ್. ಜೀರಿಗೆದ ಒಗ್ಗರಣೆ ಟೇಸ್ಟ್ ಆಪುಂಡು ಒಂದು ಕೈಪುಗು. ಬೊಕ್ಕ ಬೇರ್ ಸೊಪ್ಪು ಪಾಡೊಂಡೆ. ಬೊಕ್ಕ ನೀರುಳ್ಳಿ ಕಟ್ ಮಲ್ತ್ ದೀದಿತ್ತೆ ಅವೆನ್ ಪಾಡೊಂದುಲ್ಲೆ. ಉಂದು ಚಪಾತಿಗ್ ಬೊಕ್ಕ ದೋಸೆಗ್ ಮಾತೆಕ್ಲ ಎಡ್ಡೆ ಆಪುಂಡು. ನೀರುಳ್ಳಿನ ಒಂತೆ ಫ್ರೈ ಮಲ್ಪುಗ. ಅದೊಟ್ಟು ಬಾಡೊಂದು ಬತ್ತುಂಡು ಅವು. ಅದೊಟ್ಟು ಕಲರ್ ಚೇಂಜ್ ಆತುಂಡು, ಒಂತೆ ಬಾಡೊಂದು ಬೈದುಂಡತೆ. ಜಾಸ್ತಿ ಕೆಂಪಾವೊಡು ಪಂದ್ ದಾಲ ಇಜ್ಜಿ. ಇತ್ತೆ ಟೊಮೆಟೊ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ಪೂರ ಮೂರ್ದಿತ್ತೆ ಅವೆನ್ ಪೂರ ಪಾಡ್ವೆ ಯಾನ್ ಇತ್ತೆ ಒರನೆ ಒಟ್ಟುಗೆ ಪಾಡೊಂದುಲ್ಲೆ. ನಮ ನಾರ್ಮಲ್ ಸಿಂಪಲ್ ಪೂರಿ ಮಲ್ಪುವತುಲಿ ಐಟ್ ಹಿಡ್ದು ಒಂದು ಮಸಾಲ ಪೂರಿ ಮಸ್ತ್ ಶೋಕ್ ಆಪುಂಡು. ಒಂದು ಕಾಯಿ ಮುಂಚಿಲ್ಲ ಅಂಚನೆ ಜಾಸ್ತಿ ಪಾಡೇನು ನೋಡ್ಚಿ ಒಂದು ಜಾಸ್ತಿ ಖಾರ ಇಜ್ಜಿ ಅಂಚದ ಯಾನ್ ಈತ್ ಕಾಯಿ ಮುಂಚಿ ಪಾಡೊನ್ನಿ ಬೊಕ ಒಂದು ಕೈಪು ಮಸ್ತ್ ಖಾರ ಮಲ್ಪರೆಲ ಬಲ್ಲಿ ಒಂತೆ ಅವು ಮಸಾಲ ಪುರಿ ಅತ್ತೆ ಅದೋಟು ಖಾರ ಎಲ್ಲ ಮಲ್ಪೊಡು ಅಂಚದ ಎನ್ನ ಒಂದು ಖಾರ ಇಜ್ಜಿ ಮುಂಚೆ ನಿಕ್ಲೆ ಪಂದಿನಿಕ್ ತೂವನಗ ಜಾಸ್ತಿ ತೋಜಿದು ಖಾರ ಮಲ್ದ ಪಂದ್ ಎನ್ನೊಡ್ಚಿ ಕೈಪುನು. ಇತ್ತೆ ಐಕ್ ಏತ್ ರುಚಿಗ್ ಬೋಡತ್ತೆ ಆತ್ ಉಪ್ಪು ಪಾಡೊಂದುಲ್ಲೆ. ದಾಯೆಗ್ ಪಂಡ ಯಾನ್ ಒಟ್ಟನ ಬಟಾಟೆ ಬೇಯನಲ ಉಪ್ಪುದಾಲ ಪಾಡ್ದಿಜಿ ಅಂಚದ ಪೂರ ಕೈಪುಗ್ ಏತ್ ಬೋಡು ಆತ್ ಉಪ್ಪು ಪಾಡೊಂಡೆ ಬೊಕ ಹೆಚ್ಚು ಕಮ್ಮಿ ಬೋಡಾಂಡ ತೂದು ಲಾಸ್ಟ್ಗ್ ಪಾಡೊನೊಲಿ ನಮ. ಇತ್ತೆ ಉಪ್ಪು ಪಾಡಿಯಂದಾಂಡ ನೀರುಳ್ಳಿ ಬೊಕ ಟೊಮೆಟೊ ಬೇಗ ಬೇಯರೆಲ್ಲ ಬೇಪುಂಡು ಬಾಡುಂಡತೆ ಅದಕ್ಕೋಸ್ಕರ ಉಪ್ಪು ಪಾಡೊಂದೆ. ಇತ್ತೆ ಬಾಡ್ದುಂಡು ಲಾಯ್ಕಡ್ ಟೊಮೆಟೊ ನೀರುಳ್ಳಿ. ಕಾಂಡೆ ಕಾಂಡೆ ಚೂರು ಕೆಲಸ ಜಾಸ್ತಿ ಆಪುಂಡು ಆಂಡ ರುಚಿ ಲಾಯ್ಕ್ ಆಪುಂಡು. ಟಿಫಿನ್ ಪೂರ ಕೊನರೆಗ್ ಇತ್ತುಂಡಲ ಬಾರಿ ಶೋಕ್ ಆಪುಂಡು ಉಂದು ರೆಸಿಪಿ. ಇತ್ತೆ ನಾವು ಮಿಕ್ಸ್ ಮಲ್ತ್ ದೀದಿತ್ತಲ್ಲ ಅವೆನ್ ನೆಕ್ ಪಾಡೊಂದುಲ್ಲೆ ವಟಾಣ ಬೊಕ್ಕ ಬಟಾಟೆನ್. ಉಂದು ಮಸ್ತ್ ದಪ್ಪ ಆಪುಂಡು ನೆಕ್ ನೀರು ಆ್ಯಡ್ ಮಲ್ಪೊಡು ಆಪುಂಡು. ಒರ ಮಿಕ್ಸ್ ಮಲ್ತೊನ್ಗ. ಗ್ಯಾಸ್ ನೆನ ಸಿಮ್ಮಡ್ ದೀದ್ ಉಂದೆನ್ ಸರಿಟ್ ಮಿಕ್ಸ್ ಮಲ್ತೊಂದುಲ್ಲೆ. ಇತ್ತೆ ಉಂದು ಗ್ಯಾಸ್ ಆಪಿನೆಕ್ ಒಂಚೂರು ಹಿಂಗ್ ಪಾಡೊಂದು ಉಂದೆನ್ ಗಟ್ಟಿ ಹಿಂಗ್ ಅಂಚ ನೀರು ಪಾಡ್ದುಂಡತೆ ಉಂದೆನ್ ಮಿಕ್ಸ್ ಮಲ್ತುದು ಪಾಡುವೆ. ಒಂಜಿ ವೇಳೆ ನಿಕಲ್ಡ ಪೊಡಿ ಹಿಂಗ್ ಇತ್ತಿನಂಡ ಒಗ್ಗರಣೆಗೆ ಸುರುಟೆ ಪಾಡೊನ್ಲೆ. ಉಂದು ಗಟ್ಟಿ ಹಿಂಗತೆ ಯಾನ್ ಐಕೋಸ್ಕರ ಇತ್ತೆ ನೀರು ಪಾಡ್ದು ಅವೆನ್ ಮಿಕ್ಸ್ ಮಲ್ತುದು ಪಾಡ್ಗ ಪಂದ್. ಬೊಕ ಒಂತೆ ಯಾನ್ ಮಿಕ್ಸರ್ಗೆ ಮಿಕ್ಸರ್ ಸಾರಿ ಕುಕ್ಕರ್ಗೆ ನೀರು ಪಾಡ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ. ಇನಿ ದಾದನ ಬಾಯಿಡ್ ಕೆಲವು ರಾಂಗ್ ರಾಂಗ್ ಆವೊಂದುಂಡು ಸಾರಿ. ಮಸ್ತರೊಡು ಪಾತೆರೆ ಪೋಂಡ ಅಂಚನೆ ಆಪಿನಿ. ಸರಿ ನೀರು ಪಾಡ್ದು ದಾದ ಮಿಕ್ಸ್ ಮಲ್ಪುವೆ. ಒಂಜೊಂಜಿ ಸರ್ತಿ ಒಂಚೂರು ದಾದಾಂಡ ಜಾಸ್ತಿ ಕೆಲಸ ಇತ್ತುಂಡ ನಮನ ಕೆಲಸ ಬೇಗ ಆವೊಡುಂದು ನಮ ಟ್ರೈ ಮಲ್ಪುವ. ಮಿಸ್ಟೇಕ್ ಮಸ್ತ್ ಆಪುಂಡು ನಮಡ. ಈ ಹದಕ್ ಮಲ್ಪೊಡು ನೆರ್ದ್ ಜಾಸ್ತಿ ನೀರು ಪಾಡೊಡ್ಚಿ. ಇತ್ತೆ ಹಿಂಗ್ದ ನೀರ್ಲ ಪಾಡುವೆನ್. ಸರಿಟ್ ಮಿಕ್ಸ್ ಮಲ್ಪುವ. ಉಂದು ತೂವನಗ ತೂಲೆ ಒಂಥರ ವೈಟ್ ವೈಟ್ ತೋಜುಂಡತೆ ಉಂದು ಆತ್ ನಮಕ್ ಕಣ್ಣುಗ್ ಪತ್ತುಜಿ ತೂವರೆಗ್. ಐಕೋಸ್ಕರ ಚೂರು ಮಂಜೊಲ್ಲ ಪಾಡೊಡು ಇಜ್ಜಿಂಡ ನಮ ಕೈಪು ಮಂಜೊಲ್ ಪಾಡುವ ಆಂಡ ಕಲರ್ಫುಲ್ ಆದ್ ಲಾಯ್ಕ್ ತೋಜುಂಡು. ಬೊಕ್ಕ ಟೇಸ್ಟ್ಗ್ ಬೋಡಿತ್ತಿನ ಅಂಚ ಮಸಾಲೆಲ ಪಾಡೊಡು. ಮಂಜೊಲ್ ಪಾಡ್ದ್ ಸರಿ ಮಿಕ್ಸ್ ಮಲ್ತೊಂಡೆ ತೂಲೆ ಇತ್ತೆ ತೂವರೆಗ್ಲ ಪೊರ್ಲು ತೋಜುಂಡತೆ. ಒಂಜಿ ಸರಿಟ್ ಕುದಿ ಬರಡುಂದು. ಸರಿಟ್ ಕುದಿ ಬರ್ರೆ ಬುಡ್ಪೆ. ಬೊಕ ಉಪ್ಪು ಚೆಕ್ ಮಲ್ತೊನೊಲಿ ದಾಯೆಗ್ ಪಂಡ ಉಪ್ಪು ಕಮ್ಮಿ ಇಪ್ಪರಲಿ ಅವು ಜಾಸ್ತಿ ಆವಂದ್ ಕಮ್ಮಿ ಆಂಡ ಇಜ್ಜಿಂಡ ಸರಿ ಹದ ಇಪ್ಪು ಅವೆನ್ ನಮ ಸರಿಟ್ ಚೆಕ್ ಮಲ್ತುದು ಉಪ್ಪು ಬೋಡಾಂಡ ಪಾಡೊನೊಲಿ. ಇತ್ತೆ ಯಾನ್ ಮಸಾಲ ಪಾಡೊಂದುಲ್ಲೆ ಉಂದೆನ್ ವೆಜ್ಗ್ ಮಲ್ಪುನ ಮಸಾಲ ಉಂದು ಪನ್ನೀರ್ಗ್ಲ ಮಸ್ತ್ ಶೋಕ್ ಆಪುಂಡು ಅಂಚಿನ ಮಸಾಲನ್ ಒಂಜಿ ಮೂಜಿ ಸ್ಪೂನ್ ದಾತ್ ಪಾಡೊಂಡೆ ಯಾನ್. ಪಾಡ್ದು ಸರಿ ಮಿಕ್ಸ್ ಮಲ್ಪುಗ. ನನ ನೆತ್ತ ಟೇಸ್ಟ್ ಬರ್ಪುಂಡು ದಾಯೆಗ್ ಪಂಡ ಮಸಾಲ ಪೂರ ಪಾಡ್ದು ರೆಡಿ ಆಂಡತೆ ಬಾರಿ ಶೋಕ್ ಆಪುಂಡು. ನೆಕ್ಕ್ ಬೋಡಿತ್ತಿನ ನನ ಒಂಜಿ ಮೇನ್ ಮಸಾಲ ಪಾಡ್ರೆಗ್ ಬಾಕಿ ಉಂಡು. ಐತ ಟೇಸ್ಟ್ ಮಾತ್ರ ಉಂಡತೆ ಎಂಕಂತು ಸೂಪರ್ ನಿಕಲೆಗ್ ಎಂಚ ಆಪುಂಡು ಗೊತ್ತುಜ್ಜಿ ಎಂಕ್. ಯಾನ್ ಪ್ರತಿ ಒಂಜಿ ಜಾಸ್ತಿ ರೆಸಿಪಿಗ್ ಯಾನ್ ಯೂಸ್ ಮಲ್ಪೆ ಕೆಲವೆರೆಗ್ ಗೊತ್ತಾದಿಪ್ಪು ದಾದ ಪಂದ್. ಅದೋಟು ಕುದಿ ಬರೊಂದುಂಡು ತೂಲೆ. ಸರಿ ಕುದಿಪಾವೊಡು ಇಜ್ಜಿಂಡ ಬೇಗ ಹಾಲಾಪುಂಡ್ಲ ಕುದಿ ಸರಿಟ್ ಬತ್ತುಂಡು ತೂಲೆ. ಗ್ರೇವಿ ಎಂಚ ಆಂಡ್ ತೂಲೆ ಬಾರಿ ಶೋಕ್ ಆತುಂಡು. ಲಾಸ್ಟ್ಗ್ ನೆಕ್ ಪಾಡ್ರೆ ಇತ್ತಿನ ಮಸಾಲ ಒಂಜಿ ಬಾಕಿ ಉಂಡು ಪಂಡೆತೆ ಅವೆನ್ ಇತ್ತೆ ಪಾಡುವೆ ಯಾನ್. ಸರಿ ಕುದಿ ಬರಡ್. ಉಂದೆ ಮಸಾಲ ಎನ್ನ ಫೇವ್ರೇಟ್ ಕಸೂರಿ ಮೇಥಿ. ಉಂದು ಪಾಡ್ದ್ ಟೇಸ್ಟ್ ಆಯಿನಾತ್ ಕೊತ್ತಂಬರಿ ಸೊಪ್ಪು ಆಪುಜಿ ಅಂಚಾದ್ ಕೊತ್ತಂಬರಿ ಸೊಪ್ಪು ಪಾಡ್ದಿಜಿ ಉಂದೆನ್ ಪಾಡೊಂಡೆ. ನಿಕ್ಲೆಗ್ ಉಂದು ಇಷ್ಟ ಆಪುಜಿಂದಾಂಡ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತ್ ಪಾಡೊನ್ಲೆ. ಎಂಕ್ ಮಸ್ತ್ ಇಷ್ಟ ಐಕೋಸ್ಕರ ಯಾನ್ ಜಾಸ್ತಿ ರೆಸಿಪಿಗ್ ಉಂದೆನ್ ಆ್ಯಡ್ ಮಲ್ಪುವೆ. ನಿಕ್ಲೆಗ್ ಇಷ್ಟ ಇಜ್ಜಿಂದಾಂಡ ಕೊತ್ತಂಬರಿ ಸೊಪ್ಪು ಪಾಡೊಲಿ. ಮಿಕ್ಸ್ ಮಲ್ಪುಗ. ನೆತ್ತ ಕಮ್ಮೆನೆ ಉಂಡತಿ ಅದಾಗ ಬಂಜಿ ಜಿಂಜಿ ಲಕ್ಕನೆ ಆಪುಂಡು. ಆತ್ ಶೋಕ್ ಕಮ್ಮೆನೆ ಬರ್ಪುಂಡು. ಈರ್ ಯೂಸ್ ಮಲ್ಪುವೆರ್ ಅಕ್ಲೆಗ್ ಗೊತ್ತಿಪ್ಪು. ನಾರ್ಮಲ್ ಪೂರ ಅಂಗಡಿಲೆಡ್ಲ ಇತ್ತೆ ತಿಕ್ಕುಂಡು. ಕಸೂರಿ ಮೇಥಿ ಕೊರ್ಲೆ ಪಂಡ ಪ್ಯಾಕೆಟ್ ಬರ್ಪುಂಡು. ಚ ರೆಡಿ ಆಂಡ್ ಎನ್ನ ಗ್ರೇವಿ. ಗ್ರೇವಿ ರೆಡಿ ಆನಗ ಎಂಚಿ ಪೂರಿ ಮಲ್ಪರೆಗ್ಲ ಎಣ್ಣೆ ಪಾಡ್ದು ಗ್ಯಾಸ್ ಆನ್ ಮಲ್ತೆ. ಇತ್ತೆ ಪೂರಿ ಲಾಟುಗ ನಮ ಚೂರು ಎಣ್ಣೆದ ಪಸೆ ಪಾಡ್ದು ಲಾಟು, ನೆಕ್ ಹಿಟ್ಟು ಪಾಡ್ದು ಲಾಟುನತ್ತು, ಎಣ್ಣೆದ ಪಸೆ ಪಾಡ್ದು ಪೂರಿ ಲಾಟುವೇನು. ಪೂರಿ ಮಸ್ತ್ ತೆಳುವಾರೆಲ್ಲ ಬಲ್ಲಿ, ಮಸ್ತ್ ದಪ್ಪ ಇಪ್ಪರೆಲ್ಲ ಬಲ್ಲಿ. ಈ ಹದಕ್ಕಿಪ್ಪೊಡು ಅದಾಗ ಕರೆಕ್ಟ್ ಆಪುಂಡು. ಮಸ್ತ್ ಮಸ್ತ್ ತೆಳು ಮಲ್ತುಂಡಲ ಶೋಕ್ ಆಪುಜಿ, ದಪ್ಪ ದಪ್ಪ ದಿಂಡಲ ಎಡ್ಡೆ ಆಪುಜಿ. ತುಲೆ ಇಂಚ ಪೂರಿ ಲಾಟೆ ಅಂಚನೆ ಒಂಜಿ ರಡ್ಡ್ ಮೂಜಿ ಲಾಟುದು ತೋಜಾವೆ ನಿಕ್ಲೆಗ್. ಎಣ್ಣೆದ ಪಸೆ ಪಂಡ ಲಾಯ್ಕ್ ಆಪುಂಡು. ಎಣ್ಣೆ ಮೂಲು ಬೆಚ್ಚ ಆತುಂಡತೆ ಐಕ್ ಒಂಜೊಂಜೆ ಪೂರಿನ್ ಪಾಡ್ಗ. ಅಂಚನೆ ಚಾಲ ರೆಡಿ ಆವೊಂದುಂಡು. ಮಸ್ತ್ ಲೇಟ್ ಆಂಡ್ ಪಂಡೆರ್, ಅಂಚ ಅದು ರಪ ರಪ ಮಲ್ತೊಂದುಲ್ಲೆ ಯಾನ್. ಉಂದ ಒಂಜಿ ಸೈಡ್ ಇಂಚ ಕಾಯೊಂದು ಬತ್ತಿಲಕ್ಕನ ಚೂರು ಪ್ರೆಸ್ ಮಲ್ಪೊಡು. ಲಾಯ್ಕ್ಡ್ ಉಬ್ಬುಂಡು, ಇಜ್ಜಾಂಡಲ ಉಬ್ಬುದು ಬರ್ಪುಂಡು. ಪೂರಿ ಎಂಚಾಂಡ್ ಕುಡ ಒಂಜಿ ಸೈಡ್ ಟರ್ನ್ ಮಲ್ತುಂಡಾಂಡ್. ಅಂಚಿ ಇಂಚಿ ಚೂರು ಟರ್ನ್ ಮಲ್ತುದು ಪೂರಿ ಕಾಯಾಂಡ ಮಸಾಲ ಪೂರಿ ರೆಡಿ ಆಪುಂಡು. ಅಂಚನೆ ರಡ್ಡ್ ಮೂಜಿ ಪೂರಿ ಕಾಯತ್ ತೋಜಾತುಲೆ. ಮಸಾಲ ಪಂಡ ಇಂಚೆನೆ ಆಪಿನಿ. ಅವು ಎಣ್ಣೆಗ್ ಬೂರ್ನ ಬದಲು ಸೈಡ್ಗ್ ಬೂರುಂಡು. ಮಸರಡ್ ಮಲ್ತುಂಡ ಓಲ ಕೆಲಸ ಕರೆಕ್ಟ್ ಆದ್ ಆಪುಜಿ. ಕಾಂಡೆ ಒಂಚೂರು ನಮ ಮಸರಡ್ ಇಪ್ಪು ಅತೆ ಕೆಲಸ ಪೂರ ಓಡು ಟೈಮ್ ಚಾ ಓಡು ಬಡ ಉಪ್ಪುಂಡು. ಮಾತ್ರ ಬಾರಿ ಒಂಜಿ ಟೇಸ್ಟ್ ಆಪುಂಡು, ಟ್ರೈ ಮಲ್ತುದು ತೂಲೆ. ಯಾನ್ ರಡ್ಡ್ ಐಟಮ್ಗ್ಲ ಕಸೂರಿ ಮೇಥಿ ಪಾಡ್ದು ಮಲ್ದೆ. ಅದು ಎಂಕ್ ಮಸ್ತ್ ಇಷ್ಟ ಆಪುಂಡು. ನಿಕ್ಲೆ ಇಷ್ಟ ಆಯ್ಜಂಡ ಕೊತ್ತಂಬರಿ ಸೊಪ್ಪುಲ ಪಾಡೊಲಿ ಮಸಾಲ ಪೂರಿಗ್. ಇತ್ತೆ ಪೂರಿ ಪೂರ ಕಾಯದ್ ರೆಡಿ ಮಲ್ತಿಯೆ. ಚಿಡಿ ಚಾಲ ಕೊದ್ದಿದ್ ರೆಡಿ ಆತುಂಡು. ಸರ್ವ್ ಮಲ್ಪುಗ. ಗ್ರೇವಿ ಆಲೂ ಬೊಕ ವಟಾಣದ ಗ್ರೇವಿಲ ಪೂರಿಲ ರೆಡಿ ಆತುಂಡು. ನೆಕ್ ಒಂಚೂರು ಚಾಟ್ ಮಸಾಲ, ಲಿಂಬೆದ ರಸ ಬೊಕ ನೀರುಳ್ಳಿ ಕಟ್ ಮಲ್ತ್ ಬಾರಿ ಶೋಕ್ ಆಪುಂಡು. ಎನ್ನ ಕಣನೆ ಪಂಡೆರ್ ಬೊಡ್ಚಿ ದುಂಬೆ ತಡ ಆಂಡ್. ಇತ್ತೆ ಬೊಕ್ಕಲ ತಡ ಆಪುಂಡು. ಮಲ್ಲೆ ಇಜ್ಜಿ ಕೊರ್ಲ ಪಂಡೆರ್. ಅಂಚಾದ್ ಯಾನ್ ಅರೆಗ್ ಇಂಚನೆ ಕೊರ್ಯೆ. ನಿಕ್ಲೆಗ್ ಇಷ್ಟ ಇತ್ತ್ಂಡ ಐನ್ ಕಟ್ ಮಲ್ತ್ ಪಾಡ್ದ್ ತಿನ್ಲೆ, ಬಾರಿ ರುಚಿ ಆಪುಂಡು. ಅಂಚ ಪಂದ್ ಯಾನ್ ಇನಿತ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ಪುವೆ. ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮದಪೊಡ್ಚಿ. ಓಕೆ ಬಾಯ್.